Hi, welcome back to Navi Krishnan YouTube channel. ನಿಕುಲ್ ಮಾತ ತೂಂದುಲ್ಲೆರ್ ಎಂಕ್ಲೆ ಇನಿ ಬೈದ ಪೂರ ಪಡುಬಿದ್ರಿ ಬ್ಲೂ ಫ್ಲಾಗ್ ಬೀಚ್ ಬೈದ ಎಂಕುಲು ಇನಿ. ಎಸ್, ಒಂಜಿ ನಿಕ್ಲೆಗ್ ಪೂರ ತೋಜ್ಪಾವೆ ಬ್ಲೂ ಫ್ಲಾಗ್. ನಮ್ಮೊಟ್ಟಿಗೆ ತೂಲೆ, ನಮ್ಮೊಟ್ಟಿಗೆ ರಡ್ಡ್ ಜನ ಯಂಗ್ ಬಾಯ್ಸ್ ಉಲ್ಲೆರ್. ಏ ಬಲೆ, ಎಸ್, ರಡ್ಡ್ ಜನ, ಎಸ್, ರಡ್ಡ್ ಜನ ಒಂಜಿ ಯಂಗ್ ಬಾಯ್ಸ್ ನೊಟ್ಟಿಗೆ ನಮ್ಮ ಇನಿ ಪಡುಬಿದ್ರಿ ಬೀಚ್. ಎಸ್, ಬಲೆ ಪೋಯಿ ನಮ್ಮ ಪೋಯಿ. ದಾಲ ಉಂಡ ದಾಲ ತೂಲೆ, ನಿಕ್ಲೆ ವೈಬ್ ತೋಜ್ಪಾವೆ ಯಾನ್. ಗೈಸ್, ಎಂಕುಲು ಬೀಚ್ ಬರಿಟ್ಟೆ ಪೋಂದುಲ್ಲ. ಬೀಚ್ ಮೊಕ್ಕಲ್ನ ಪೂರ ಮೋನೆ ತೂನಗ ಮಂಡೆ ಚಾಪುಂಡು. ಅದು ಪಂಡ ಮಧ್ಯಾಹ್ನ ಜೈದೇರು, ಮಧ್ಯಾಹ್ನ ಜತ್ತದು ಸರಿಕಟ್ಟು ನಿದ್ರೆ ಆತುಜಿ. ಅವು ನಿದ್ರೆದ ಕನ್ನಡಿ ಬೈದೇರು. ಒಬ್ಬಂಜಿ ನಮ್ಮ ಅನ್ಯದುಲ್ಲಿ ಬ್ಯಾಗ್ ವಾಡೊಂದು ಪೂರ ಕಾಲೇಜ್ ಬೈತ್ಲೆ ಬೈದೇರು. ನರೆ ನಾಚಿಕೆ ಆಪುಂಗೆ, ನಾಚಿಕೆ ಅಂಚ. ಓಕೆ, ಎಸ್ ಗೈಸ್, ತೂಲೆ ಬ್ಲೂ ಫ್ಲಾಗ್ ಬೀಚ್ ಪಂಡ. ನಿಕುಲು ಬತ್ತುಪ್ಪಾರ ಇಂಚಿ ಯಾರು ಪೂರ ಬೈದರು ಮೆನ್ಷನ್ ಅಲ್ಪ್ಲೆ, ಒಂಜಿ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಬೈದಿನಕುಲು ಮಾತಾಡ್ಲ ಒಂಜಿ ಕೈದರ್ಪ್ಲೆ ಕಮೆಂಟ್ ಬಾಕ್ಸ್. ನಾನು ಮಾತಾಡ್ಲ ಬೈದ. ಗೈಸ್, ಹೌದಾದ ಪಂಡ ದೊಂಬು ಹಾಕುಂಡು. ಅಂಚ ಪಂಡ ಸೂರ್ಯನ ಅಂಚದ ಅಂತರ ಬೆಗಾರ್ದು ಹೋಗ್ತುಂಡು. ಗೈಸ್, ಇತ್ತ ತೂಲೆ. ಗೈಸ್, ತೂಲೆ, ಪೂರ ಅಲ್ಪ ಗೊಬ್ಬೊಂದುಲ್ಲೆ ಎಂಕುಲು ಮಾತ್ರ. ಹಾ ತೂಲೆ, ಅನ್ನೆ ಮೂಲ ಬಾತುರ್ಲ ಪುಂಡಿ, ಮೂಲ ಪುಂಡಿ. ಸ್ಟೇಟಸ್. ಗೈಸ್, ನೆಟ್ ಬಂದ. ಜೋಕಲ್ಲಿ ಹೋಗುದು. ಬೋರಿ. ಮಲ್ಲ ಬೋರಿ ಇಲ್ಲಿ. ಗೈಸ್, ದಾದ ಪಂಡ ನೆಡೆ ಪಂಡ ಉಂದು ಪೂರ ಪೊಯ್ಯತಿ. ಅಂಚ ಪೊಯ್ಯಡ್ ನಡಪರ ಪೂರ ಬಂಗ ಆಪುಂಡು. ಅವು ಪಂಡ ಚಾಲ ಚಪ್ಪಲ್ ಬನ್ನಗ. ಮರತ್ತ ನವೀನ ಬರೋದಿಲ್ಲ. ಬನ್ನ ದಾದ ಪಂಡ ಇಕ್ಲು ಬನ್ನಾಗ ಒಂಜಿ ಶೂ ಪಾಡೊಂಬಲ್ಲಿ ಅಲ್ಲಿ ಚಪ್ಪಲ್ ಪೂರ ಪಾಡೊಂಬತ್ತಿನ ಬಾರಿ ಬಂಗ ಆಪುಂಡು. ಅಲ್ಲಿ ಮಕ್ಳಿಗೆ ಅಣ್ಣನ ಪೂರ ಶೂ ಪಾಡೊಂದು ಬೈದಾರೆ, ಅನ್ನ ಒಂಜಿ ಚಪ್ಪಲ್ ಪಾಡೊಂದು. ಗೈಸ್, ಮುಲ್ಲು ಅಮರ ಪ್ರೇಮಿ ರಡ್ಡ್ ಜನ ಬೈದೇರು. ಅಕಲ್ನೊಟ್ಟಿಗೂ ಯಾನ್ಲೋರಿ ಬೈದೆ ಸಿಂಗಲ್ ಅಂಚ. ಗೈಸ್, ನಮ್ಮ ಬಯ್ಯದ ಪೊರ್ತು ಇತ್ತ ಉಲ್ಲ ನಮ್ಮ ಪಡುಬಿದ್ರಿ ಬ್ಲೂ ಫ್ಲಾಗ್ ಬೀಚ್. ಎಸ್ ಅಣ್ಣ, ನಿಖಲ್ ಒಂಜಿ ಅಭಿಪ್ರಾಯ ಪನ್ಲೆ ನೆತ್ತ. ದಾದ ನಮ್ಮ ಬೇಗ ಬರೋಡಿತ್ತು. ಆಕ್ಚುಲಿ ಜೆತ್ತಿ ಬೇಗ ಬರ್ರಿ ಆಯ್ತು. ಮಧ್ಯಾಹ್ನ ಇನಿ ಪಂಡ ಐತಾರ ಐನಟ ಮಧ್ಯಾಹ್ನ ಒಂಜಿ ಜೆಪ್ಪೋಡು ಆಪುಂಡು. ಅಂಚ ಒಂಜಿ ಗಟ್ಟಿ ನಿದ್ರೆ ಬತ್ತಿಲ್ಲ. ಅಪ್ಪ ನಾನು ಫೋನ್ ಬರ್ತೇನೆ. ಅಂಚನೆ ಕಾಂಡೆಂಗೋಳು ಟೆಂಪಲ್ ಹೋದಿತ್ತ, ಅವು ವೀಡಿಯೋ ಒಂಜಿ ಮಲ್ಪೆರ ಆಯ್ತು. ಎಸ್, ಏರಿ ಬಯ್ಯದ ಕೊಡ್ತು ಬರ ತರಬೇನ ಇದ ಮಲ್ಪೆರ ಆಯ್ತು. ಮಧ್ಯಾಹ್ನ ಬರ್ತದೆ ಬೀಚ್ ಬೈತಾ. ಮಧ್ಯಾಹ್ನ ತುಲೆ, ನಮ್ಮ ಅನ್ನಿ ಬ್ಯಾಗ್ ಪೂರ ಪಾಡೊಂದೇ ಹೋಯ್ತು. Black money. Black money ಒಂದು. ಅವು ಫ್ರೇಮ್ ಎಡ್ಡೆ ಉಂಟು ನಮಗೆ. ಗೈಸ್, ನಿಕುಲ್ ಬರ್ತಾರಲ್ಲ ಅಂದೆ ನೆಟೆ ಒಂಜಿ ಇಂದೊಂದು ಒಂಜಿ ಸರ್ಕಲ್ ದ ಲೆಕ್ಕ ಉಂಡು, ಫ್ರೆಂಡ್ಸ್ ಫಾರ್ ಎವರ್ ಬಂದೆ. ನೆಟೆ ಸೆಲ್ಫಿ ಮಾತ ಇಪ್ಪೊಲಿ ಅಂಚ. ಅಣ್ಣ ಆಮೇಲೆ ಬ್ಯಾಕ್ ಸೈಡ್ ಫ್ಯಾಮಿಲಿ ಉಂಟು. ಉಂತ್ಲೆ ಓ ಮರ್ಲೆ. ಎಸ್ ಗೈಸ್, ತುಲೆ, ಪೂರ ಗೊಬ್ಬೊಂದುಲ್ಲೇರು. ನಮ್ಮ ಇಂಚಿದ ಪೂಂದಲ್ಲಿ ಪೂರ ಗೊಬ್ಬೊಂದುಲ್ಲೆ. ಎಂಕುಲು ಮಾತ್ರ ಒಂಜಿ ಮೂಜಿ ಜನ. ತಿರ್ಗೊಂದಿಲ್ಲ. ತಿರ್ಗೊಂದಿಲ್ಲ ಪಂಡ ಎಂಕ್ಲೆ ಆಕ್ಚುಲಿ ಎಂಕ್ಲೆ ಬೀಚ್ ಪೋದು ಪೂರ ಪೂರ ಅಭ್ಯಾಸ ಆತು. ಪೂರ ಎಂಕ್ಲೆ ಪೂರ ಅವು ಗೊಬ್ಬುನ ಪೂರ ಅವು ಇಜ್ಜಿ. ಒಂಜಿ ಬಯ್ಯ ಬೀಚಿಗೆ ಪೋಪಿನ ಜಾಲಿ ಉಂಟು ಅಂಚ. ಮಣ್ಣನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಹಾ. ಗಂಟೆ ಕೊಟ್ಟು. ಹಾ, ಅವು ಒಂಜಿ ಅವು ಒಂಜಿ ಅವು ಒಂಜಿ ಕುಡ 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 ಬನ್ಲೆ ಕುಡ ಎನ್ಲೆ ಕುಡ ಬನ್ಲೆ ಕುಡ ಚಾನಲ್. ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಲಾಸ್ಟ್ಗೆ ಗಂಟೆ ಕೊಟ್ಟು. ಹಾಂ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಮಾತೆರ್ಲ ಸಬರ ಕಾಯಿಬು ಸಬರ ಕಾಯಿಬು ಸಬರ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕೊಂಜಿ ಅಲ್ಪೊಂಜಿ ಗಂಟೆ ಉಂಡು ಅವೇ. ಬೊಕ ಏರ್ ಪುರ್ಸತ್ತುಲ್ಲೇರು ಅಕ್ಲೆ ಪೂರ ಒಂಜಿ ಒಂಜಿ ಚಾನಲ್ ಗೊಂಜಿ ರಾಪ. ಇತ್ತೆ ಬಯ್ಯದ ಪೂರ್ತ ಹತ್ರ ಮಾತ ಕಡೆ ದೊಂಬೆ ಅಂಚ. ದೊಂಬು ದೊಂಬು. ಗೈಸ್, ಎಂಕುಲು ಕುಲ್ಲೆರ ಪೋಂದುಲ್ಲ. ಕುಲ್ಲೆರ ಒಂದುಲ್ಲ ಓಲು ಬಾರಡ ಮುಂದೆ ಕುಲ್ಲು ಎಂಕುಲು ಕುಲ್ಲುಗ. ಬೊಲ್ತು ಪಾಡಿ. ಎಸ್, ಕುಲ್ಲುಗ. ಒಬ್ಬ ವಾ ನಮನೆ ಕುಲ್ನಿಯಾ. ಬೊಲ್ತು ಪಾಡಿ ಅನ್ನೋದು. ಗೈಸ್, ತುಂಬಾ ಕೊಂದೊಂದು ಬಾರಿ. ಗೈಸ್, ತುಂಬ ಒಂದೊಂದು ಭಯಂಕರ ಲಾಯ್ಕದ ಬೆಂಚ್. ಭಯಂಕರ ಬೆಚ್ಚ. ಇಂಚಿನ ಒಂಜಿ sofa sofa. Natural sofa. Natural sofa. Guys, ಇಂದಾಯ್ ಬಣ್ಣ ಎಂಕುಲು ನಡಪುಂದಾಯ್ ಬಣ್ಣ ಎಂಕುಲು 30 ರೂಪಾಯಿ ಕೊರ್ತ ಐಕೋ. ಅವು ವೇಸ್ಟ್ ಆರಬಲ್ಲಿ. ಅವು ವೇಸ್ಟ್ ಬಲ್ಲಿ ಐಕೋಸ್ಕರ ಒಂದು. ಅವಳು ಇಂಜಿ ಬಾಕಿ ಅವರಿಗೆ ನಿಮಗೆ ಹೋದರ್. ಎಂಕುಲು ಬಂದ 30 ರೂಪಾಯಿ ಕೊಡ್ತಾ ಐಕಿತ್ತ ಅಲ್ಲಿ ಇದೇ ಮುಟ್ಟ ಬರ್ತಾರೆ ಇದೇ ಮುಟ್ಟ. ಬೋಟಿಂಗ್ ಬಂದಿಲ್ಲ. ಎಂಕುಲು ಬೋಟಿಂಗ್ ಪೋಪಿನಿ. ಎಂಕುಲು ಆ್ಯಕ್ಚುಲಿ ಪನ್ನೊಂದು ಬಂದ ಎಂಕುಲು ಬೋಟಿಂಗ್ ಪೋಪಿನಿ ಇತ್ತೆ. ಬೊಕ ಎಂಕ್ಲಡ ಬೋಟಿಂಗ್ ಇಂದು ಪೋತ ಆಂಡ ಬೋಟುಡು ಪೋಪುಜಲ್ಪ. ಬೋಟನ್ನು ಮಗ್ದು ಬರ್ತೀರಿ. ಅದು ಬೋಟುನು ಕಂಕನೆ ಆಡ್ತೀವಿ. ನೀರು ಕಮ್ಮಿ ಉಂಡು, ಬೋಟ್ ಮಗ್ದು ಬರ್ತೀರಿ. ಅಲ್ಲ, ಮರ ಕಟ್ಟಿತ್ತು ನೇಗ್ಲು ತುಂಬ. ಬಾತದು ಪತ್ತು ನಿಮಿಷ ಆತು ಪಿರವು ಪೂರ ಚಂಡಿ ಗುಂಡಿ ಚಂಡಿ ಗುಂಡಿ ಆಗ್ತೆ ಓಡೆ. ಬೋಟಿಂಗ್. ನೆಟ್ ಒಂಜಿ ನಮ್ಮ ಅಲ್ಲ, ಉಳ್ಳು ಅಲ್ಲ, ಉಳ್ಳು ಟೆಂಟ್ ಬರ್ತೀರಿ. ವಸಂತ ಸಾಗರ್. ಓ ಸಾಗರ. ಶಾಂತ ಸಾಗರ. ಎಸ್ ಗೈಸ್, ಇತ್ತೆ ಶಾಂತ ಸಾಗರ್. ಗೈಸ್, ಎಂಕ್ಲು ಇತ್ತೆ ಒಂಜಿ ಬರೋಂದುಲ್ಲ. ಎಂಕ್ಲು ಫೋನ್ದುಲ್ಲ ಓಡೆ ಫೋನ್ದುಲ್ಲ ಮಾತ್ರ ಎಂಗೋ ಗೊತ್ತುಜ್ಜಿ. ಎಂಕ್ಲು ಆಂಡಲ್ಲ ಎಂಕ್ಲು ಒಂಜಿ ಫೋನ್ದುಲ್ಲ. ಬಾರಿ ರೋಡ್ ಉಂಟು. ಒಂಜಿ ಇಜ್ಜಿ ಪೊಲಿದುಂಟು. ಅಂಚೆ ಬಡ್ಡಿ. ಮೊದಲೇ ಒಂಜಿ ನೆಟ್ಟು ಒಂಜಿ ಒಂಜಿ ರೌಂಡ್ ಇಂಚ ಪೋಲಿ. ಗಸುಲೆ ಮುಲ್ಪ ಬೋಟಿಂಗ್ ಮಾತ ಉಂಡು. ಬೋಟಿ ಒಂಜಿ ನಾಲ್ ಬೋಟ್ ಉಂಟುದು ಮುಲ್ಪ. ಜನ ಡ್ರೈವರ್ ಇತ್ತಿ. ಡ್ರೈವರ್ಲ ಇಜ್ಜಿ, ಏರ್ಲ ತೋಜೊಂದು ಇಜ್ಜಿ, ಜನಲ ಇಜ್ಜಿ. ನೀರ್ಲ. ಪೋಯಲ್ಲ ಆಗೀಗ. ಏ, ಹೌಲುಂತುಲೆ ಹೌಲು ಒಂಜಿ ಬಾಲ್ ಅಲ್ಲ ತುಲೆ. ಹೌಲೊಂಜಿ ನಡೂಟು ಒಂಜಿ ಬಾಲ್ ತುಲೆ. ಏರ್ ಒಂಜಿ ಪೋತಿನಕುಲು ಬಾಲ್ ಬುಡ್ದು ಒಯ್ದೆರ್ ಅವಲ್ಲಿ. ಎಂಕ್ಲೊಂಜಿ ರೌಂಡ್ ಬೋಟಿಂಗ್ ಉಂಟು. ಬೋಟ್ ಡ್ರೈವರ್ ಅಂದ್ರೆ ಬೋಟ್ ಅವರು. ಮಲ್ಪೆಲ್ಲ ಹೋಯ್ತು ಅಲ್ಪಲ್ಲ. ಛೇ, ತರೆ ಸರ್ಪರ್ ಬಲ್ಲಿ. ದಾದಾ ತರೆ ಉಂಟತ್ತ ತುಲೆ ಅಲ್ಪ ಬಂಗುಡೆ ಉಂಟು ಅಲ್ಲ? ಬಂಗುಡೆ ಹತ್ತು ಮಾರು. ಮಲ್ಲ ಮಲ್ಲ ಉಂಡಿಯಾ? ಬಂಗುಡೆ ಕಲ್ದಕ್ಕಿರು ತಿಕಲ್ದ ಕಟ್ಟ ಬಂಗುಡೆ. ಬಂಗುಡೆ ಹತ್ತು ಮಾರು. ಬಂಗುಡೆ. ಗೈಸ್, ಎಂಕುಲು ಪಿರ 30 ರೂಪಾಯಿ ಇಡೇನಿ, 30 ರೂಪಾಯಿ ಇಡೆ ಎಂಡ. ಪೋಂದಿಲ್ಲ. ಪಿರ ಪೊಂದುಲ್ಲ ಐತೆ. ಬೊರ್ಚಿ ಬೊರ್ಚಿ ಉಂಡು, ಹಳೆ ಮುಟ್ಟು ಉಂಡು. ತುಲೆ ಒಂಜಿ ಬಯ್ಯದ ಪೊರ್ತು. ಹಾಂ ಹಾಂ ಎಸ್ ಗೈಸ್, ನಿಕ್ಲೆ ಸನ್ಸೆಟ್ ತೋಚ ಆಯ್ತು ಗೈಸ್. ತುಲೆ ಸನ್ಸೆಟ್. 5 ಗಂಟೆ. ಸಣ್ಣ ಚೂರು ಉಲೈ ಮೋಡ ಅಡ್ಡ ಆತು ನಂಚ. ತುಲೆ ಒಂದು ವೈವ್ ತುಲೆ. ಎಸ್ ಗೈಸ್, ನಮ್ಮೊಟ್ಟಿಗೆ ತುಲೆ ರಡ್ಡ್ ಗಾಡಿ ಉಂಟು. ತುಲೆ ರಡ್ಡ್ ಬೈಕ್, ಒಂಜಿ ಎನ್ ಎಸ್, ಬೊಕ್ಕೊಂಜಿ ಛೇ ಎನ್ ಎಸ್ ಬೋಡುಲ್ಲ ಗಾಡಿ. ಮೀನು ಇತ್ತು ಏನು ಹಾಕ್ಯಾರ? ಮೀನು ಬರ್ಪಣ. ಎಸ್ ಗೈಸ್. ಪುಯ್ಯ ಏನಿಯ ಮೀನು ಬರ್ಪಣ. ನೀನಿತ್ತ ಬರ್ತಾರೆ ಇತ್ತ ರೆಡಿ ಆವೊಂದುಲ್ಲೆ. ಆತಿಜಿ ರೆಡಿ ಆವೊಂದುಲ್ಲೆ ತಕ್ಕುಲ್ಲಲ್ಲ. ಅಗುಳಿತ ಪಿದಡ್ನಿ ಮಾತ್ರ, ಪಿದಡ್ನಿ ಮಾತ್ರ. ಪಾಡು ಮೂಲೆ ಪಾಡು ಇರತ್ತ ನೆಟ್ಟಿನೇ ಪಾಡು. ಓ ಇಜ್ಜಿಯ ಮೂಲು ಎದುರುಬೋದು ಪಾಡು ಏರಿಯ ಬೊಕ್ಕ ಒಯ್ ಪುಣ್ಯ. ಕೇಂದಲ್ಲ. ಆಯ್ತು, ಒಂದು ವೀಡಿಯೋದಪ್ಪ ಮೀನು. ಕುಲ್ಲು ರೆಡಿ ಹತ್ತೀರ? ಅಲ್ಲ ಮರಾಠಿ ಗುಜ್ಜಿರಿ. ಎಂಕುಲು ಎತ್ತೊಂಜಿ ಇಂದೊಂಜಿ ಪಾಯಿಂಟ್ ಬೈದ ತುಲೆ ಅಲ್ಪನೆ ಚೂರು ಎದುರು ಬಂದಕ ಎಡ್ಡುಂಡು ಪ್ಲೇಸ್ ನೆಟೆ. ವೆದರ್ ಲಾಯ್ಕೊಂಡಿದ್ದೆ. ವೆದರ್ಲ ಪೂರ ಕೂಲ್ ಕೂಲ್ ಅದಿತ್ತೆ. ದೊಂಬುಲ ಆತ ಇಜ್ಜಿ, ಯಾಕಡೆ ಮಸ್ತ್ ದೊಂಬಿತ್ತು. ದೊಂಬೆ ಇಚ್ಚಿ ದೊಂಬೆ ಆದಿತ್ತು. ಅದೇ ಆತ ದೊಂಬಿಚ್ಚಿ ತುಲೆ. ಇತ್ತೊಂಜಿ ಅಲ್ಪ ದಾದ ಬಂಡ ಒಂಜಿ ಅಲ್ಪ ಒಂಜಿ ತುಲೆ ಕೊಯ್ಯಡು ದಾದ ನಾರ್ತ್ ಮಂತು ಕೊಯ್ಯಡು ಮಂಚ ತುಯ್ಯರೆ ಪೋಂದುಲ್ಲ ಅಲ್ಪ. ಓಯ್. ಅವು 500 ರೂಪಾಯಿ ಅವನು ನೆಕ್. ಒಂದೆಟ್ಟು ಬೋಡಿಯಾ? ನೆಕ್. ಏನು ಉಂಟಾ? ಹಾಂ, 1 ಗಂಟೆ ಆಗುತ್ತೆ. ಹಾಂ, ಒಂದು ಅವು ಗೊತ್ತಂಡ ದಾದ ನಿಕ್ ಅವು. ಓ, ಅವಳು ಎಂಡು ಉಂಟು. ಅದೇ. ಹಾ? 5 ಗಂಟೆ ಬರ್ತಾನೆ ಕರೆಕ್ಟ್. ಅದ. 4 ಗಂಟೆ ಹತ್ರ ದೊಂಬೆ. ಗೈಸ್, ನಿಕುಲೊಂಜಿ 5 ಗಂಟೆ ಬತ್ತಿಂಡ ಕರೆಕ್ಟ್ ನೆಟೆ ಉಪ್ಪು ಉಂಡು ಉಪ್ಪುಂಡು. ಬಟ್ ದೊಂಬು ಪೂರ ಉಪ್ಪುಜಿ, ಕಮ್ಮಿ ಉಪ್ಪುಂಡು ಸಪಗ. ಎಸ್ ಗೈಸ್, ಇತ್ತೆ ಎಂಕುಲು ಅವು ಒಂಜಿ ಎಂಡ್ ಪೋಂದುಲ್ಲ. ಅಲ್ಪ ಒಂಜಿ ಬೋಟ್ ಉಂಡು, ಬೋಟ್. ಅಡಗು ಶಿಪ್ಪ ಶಿಪ್ ಆಗ್ತವೆ ಅವು. ಪರಾಟ್ ಒಂಜಿ ಬೋಟ್ ಉಂಟು ಪರಾಟುಲೆ. ಪಿಯರ್ ಹೋದಿಲ್ಲ. ಪೋಂದುಲ್ಲ ಎಂಕ್ಲೆ ದಾದಂತ ಗೊತ್ತುಂಡು ಜೋಲು ಉಂಡು ಅಲ್ಪ ಎಂಡ್ ಉಂಡು. ಭಾರಿ ದೂರ ಉಂಟು. ಸನ್ಸೆಟ್. ಹಾಂ ಹಾಂ ಸನ್ಸೆಟ್ ಇತ್ತು ತುಲಿ ಹೋಗಿ. ಕಲೇಜಿ ವಾಟರ್. ನೆಟ್ ಹಾಕುಂದು ಇಜ್ಜಾತ್ ಅವ್ಲು ಮಾತ್ರ ಹೇಳ ಕ್ಲೀನ್ ಇತ್ತು. ಅವಾಗ್ಲ ಏರಿಯಾ ಅವ ಅದು. ಅಕ್ಲ ಅಕ್ಲ ಅವಾಗ ಅಕ್ಲ. ನೆಟ್ ಏರ್ಲ ಇಜ್ಜಿ ತೂಲಾಗಿ. ಎಸ್ ಗೈಸ್, ಅಲ್ಪ ದಾದ ಬಂಡ ಅಲ್ಪ ಬಲೆ ಬಾರ್ದಿರು ಇಲ್ಲಿ. ಅಲ್ಪ ಬಲೆ ಬಾರ್ದಿತ್ತೆ, ಬೋಟಿಂಗ್ ಪಿರ ಬೈದೇರು. ಮೀನು ತೆಗೆದು ಉಪ್ಪು ಅಲ್ಪ. ಬಂಗಡೆ ಬಂಗಡೆ, ಬಜ್ಜಿ ಬಜ್ಜಿ ಬಂಗಡೆ, ಬಸ್ ಬಂಗಡೆ. ಎಂಕ್ ಅವಳು ಸೇವತಿಯ ಪೂತು ಇಲ್ಲ ಕಾಣ್ ಮಾರ ಅಲ್ತಿರ್ದು ಅವು ಎಲ್ಲ ಕಲರ್. ಪ್ಲಸ್ ಬಂಗುಡೆ ಅಂಜೆ. ಬಂಗಡೆ ಬಜ್ಜಿ ಬಜ್ಜಿ. ಓಡ. ಬಂಗುಡ ಮಾರ. ಬರೋಂದಿಲ್ಲ. ಬೊಕದ. ಬಂಗುಡ. ಬೊಕದ ಅಂಜೆ ಬಂಗುಡೆ. ಬಂಗುಡೆ ತಿನ್ನಿ. ಒಂಜಿ ಹಾಯ್ ಮಲ್ಪೆ ತುಕ. ಹಾಯ್ ಮಲ್ಪೆ ಬಂಗುಡೆ. ಎಲ್ಲಿಗೆ? ನೂತಕ್ಕೆ 30. ಏತು? ನೂತಕ್ಕೆ 30. ರೂಪಾಯಿಗೆ 30. ಅಲ್ಲ, ನೂತಕ್ಕೆ 30 ತೂತನಿಯಾ? ಈ ಪತ್ತು ಗುಲ್ಲೋಣ ತಿರಾಡು ಐಸ್ ಕೂಡ ಪಾರ್ಟ್ ಕೊಡ್ತೇನೆ ಕೆಲಗೆ. ಅಲ್ಲ, ಪೂರ ಐಸ್ ಪೂರ ಪಾರ್ಲೆ ಗೊತ್ತೇ. ಪತಂಗ್. ಓಡು ಬಂಗುಡೆ ನೂದೆ 30. ನಮ್ಮ ಪೋಯಿ ಇನ್ನೊಂದು ಇದೊಂದು ಕೈಪರನ್ನ ತಿಲ್ಲ ಹೋದು. ಪೊಯ್ಯ ನನ್ನ ಪೊಯ್. ಯಾವುದು? ಇದೊಂದು ಪೊಯ್ ಅಂಡ ಅಡ್ಡೆ ಮತ್ತೆ ಬೋದು. ಪಕಂಡ ನಿಜ. ಆನ ಬ್ಯಾಗ್ ದಿಕ್ಕಾನ. ಬ್ಯಾಗ್ ಅರ್ದುಡ ಬುಕ್ಕಲ್ಲಿ. ಬನ್ನಿ ಬನ್ನಿ ಬನ್ನಿ, 30 30 30 30, 100 30 ಬನ್ನಿ. ಕೊಡಿ ಇದು. ಎಲ್ಲ ಮೂಜಿ. ಬುರ್ತಾರೆ ಬುರ್ತಾರೆ. ಹಾ ಗೈಸ್, ತುಲೆ ಎಂಕಲು ತುಲೆ ಮೀನ್ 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 ಮೀನು ವಡ ಮೀನು. ತುಲೆ 100 ರೂಪಾಯಿ 30 ಮೀನು ಬಂಗುಡೆ, ಫ್ರೆಶ್ ಓಡದ ಮೀನು. ಎಂತ ತುಪ್ಪ ಆಯ್ತು ವೀಡಿಯೋ ಹೊಡಿಕೊಂಡು ಇದನ್ನಿ. 100 ರೂಪಾಯಿ 30 ಕೊರಿಯರು ಫುಲ್ಲು ಇನ್ನು ಕೊಟ್ಟೆ. ನಿಕುಲ್ಲ ಬಲೆ ನೆಟೆ ಬಯ್ಯಾನ ಗೊಂಜ 5 ಗಂಟೆ ಬಲೆ, 5 ಗಂಟೆ ಬತ್ತಾರಡ ನಿಕ್ಲಿಗೆ ತಿಕ್ಕು ಬಲೆ ಪಾಡು ನೆಟೆನೆ. ತೆಂಗುಲು ಪೋಂದುಲ್ಲ ಇರ ಇಲ್ಲಾಗೆ ಅಂಚೆ ಮೀನ್ ತೊಂಡದೆ. ಅದಕ್ಕೋಸ್ಕರ ಎಂಕುಲು ಬೇಗ ಇಲ್ಲಾಗ ಪೋಂದುಲ್ಲ.